ಇತ್ತೆ ರಜೆ ದಿಕ್ಕದ ಬಾರಿ ಸೋಗೋಣ ಆತ ಲೂಡೋ ಒಬ್ಬೇರ ಮುಖದಾದಂಪುನಿ ಲೂಡೋ ಬಂದೆ ಅಂದಿ పోయిన ವರ್ಷ ತಿರ್ಗೆಲ್ಲ ತಗೋತೀರಿ ಈ ಸತಿ ದಾಲೆಜ್ ಹಿಂಗ ಬಂದು వచ్చి ಅಂದ್ಯ ಅಕ್ಕೆ ನಾಟಕದಾನೆ ಬಿಸಿ ಆನತ್ತ ಮುಖ ಓಡಿ ನಿಕ್ಕಿಲ್ಲ ತಗೋಣ ತಿರ್ಕೇರ ಅತ್ಯ ಎಂಕ್ಲೆಗೆಲ್ಲ ಇನ್ನು ಪದ್ಯ ನೋಡೋಕೆ 4 ದಿನ ಫ್ರೀ ಉಂಡತ್ತ ಆನೆ ಆ 4 ದಿನ ಟೂ ಅಂಡಲ್ಲ ದಿನ ಟು ಮಕ್ಳಿನ ಜೋಕ್ಲೆ ನಾವು ಓಲನ್ ತಿರ್ಗೆಲ್ಲ ತಗೊಂಡದ ನೀವು ಅತ್ಯ ನಿಕ್ಲಿಗೆ ಸ್ವಯಂದ ಮಾರೆ ನಿಖಿಲ್ ಬಂದ್ಬಾರ 18 4 ದಿನ ಫ್ರೀ ಉಂಡು ತಿರ್ಕೇರ ಹೋಯಿಂದು ಇಡೀ ಊರು ಕಾತೋದುಂಡು ಮಾರ ಒಂಜಿನ ಯಾಪ ಬರ್ಪುನುಂಡು ಅವನಿಗ್ಲೇ ಗೊತ್ತುಂಡ ಅಂಚಿನ ಊರೂರು ಕಾಪುನ ಅಂಚಿನ ಕಾರ್ಯಕ್ರಮದ ಹತ್ತುಮೆ ನಿಖಿಲ್ ದಾದ ಊರು ಇಜ್ಜಾರ ಇಡೀ ಮಂಗಳೂರು ನಗರದ ಒಂಜಿ ಶನೀಶ್ವರ ದೇವಸ್ಥಾನ ಓಪನ್ ಆತ ಬಂದಾಗ ಅವು ನಮ್ಮೊಂಜಿ ಯೋಗಥ ಮಾರ ಅಂತ ಬಕ ಸ್ವಲ್ಪ ಎಂದು ಸ್ವಲ್ಪ ನೆಟ್ಟು ಪೂರೊಂಡು ಓದಿಗೆ ತುಲಗೆ ಸರಿ ತುಲ 18-24 ತಾರೀಕು ಮುಟ್ಟ ಬಾರಿ ಗೌಜಿ ಉಂಟು ಆತೆತ್ತು ಬಿಂಬ ಪ್ರತಿಷ್ಠೆ ಬ್ರಹ್ಮ ಕಲಶೋತ್ಸವದ ಐತ ಕಾರ್ಯಕ್ರಮದ ಅಂಗವಾದ ಬೈಯರ್ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಾಟಕ ಉಂಡು ಆಟ ಉಂಡು ಭಕ್ತಿ ರಸ ಮಂಜರಿ ಉಂಡು ಹೆಚ್ಚಿನ ಪೂರ ಕಾರ್ಯಕ್ರಮ ಉಂಡು ಗೊತ್ತುಂಡ ಬಕಯ್ಯ ಈತೆತ್ತು ಐತ ಲೆಕ್ಕೋಡು ಕಾಂಡ ಎದ್ದು ಬಯ್ಯ ಮುಟ್ಟ ಕಾಂಡ ಉಪಹಾರದ ಮಧ್ಯಾಹ್ನ ಅನ್ನದಾನ ಕೂಡ ಬಯ್ಯಡ್ಲ ಇಂಚಿನ ಪೂರ ಕಾರ್ಯಕ್ರಮ ಗುರ್ತು ತಿರ್ಗೆರ ಬಾರಿ ಹಾಕೊಂಡೆ ಹೀರೋ ಪನ್ಪರತ್ತ ಅಂತರ ಇಫಾತಿ ಓಡ್ಲ ಹೋಗೋಣ ಬರ್ತಿ ಇದೇ ಕಾರ್ಯಕ್ರಮ పోయి ಆವತ್ತ ಜೋಕ್ಲೆ ಸನ ಗೊತ್ತಾನು ಈರ್ದ ಅನ್ಪಾರಿ ಯಾನ್ ಈ ಕಾರ್ಯಕ್ರಮ ಮುಗಿನ ನಿಕ್ಲೋಟುಲ್ಲೆ ಅಂಚಾಂಡ ಈ ಪುಣ್ಯ ಕಾರ್ಯಕ್ರಮನು ತಪ್ಪ ಇಜ್ಜ ಈ ಕಾರ್ಯಕ್ರಮಗೂ ನಿಖಲು ಮಾತೇರ್ಲ ಬರೋಡು ಮಾತೇರ್ಲ ಬರ್ತದೆ ಶನೀಶ್ವರ ದೇವಿಯರ್ನ ಆಶೀರ್ವಾದ ಅಂತ ತಂದು ಈ ಪೂರಾ ಕಾರ್ಯಕ್ರಮ ನಿಖಲು ಯಶಸ್ವಿ ಅಂತ ಕೊರಡು ನಮಸ್ಕಾರ